ಎನ್ನ ಅತ್ತೆ ಅಂಚನೆ ಆತನು. ಸಮಯ ಆತು ಜಿಂದು. ಸಮಯ ಆತುಜಿನ ಅತ್ತಿ. ಬುಕ್ಕ. ಮಿತ್ತು ಬೋರ್ಚಿ ನಿಕ್ಲೆ ಎಂಕಲೊಟ್ಟಿಗೆ ನರಕಾರೋಡು. ಅಂಚ. ಎನ್ನ ಸ್ಥಿತಿಲ ಅಂಚನೆ ಬೇರೆ. ದಾದಮ್ಮ. ಜನ ಗೊತ್ತಾಂಡಿ. ಏರಿಯಾ. ಗಿರಿಯಪ್ಪೆ. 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 ಗುರುವಪ್ಪನ ಮಗೆ ಗಿರಿಯಪ್ಪಿ. ಹಾ, ಗುರುವಪ್ಪ ನಮಗೆ ಗಿರಿಯಪ್ಪೆ. ಗಿರಿಯಪ್ಪಿ. ಹ್ಮ್. ಎಲ್ಲಿಯಡಿ ಅಪ್ಪೆಲ ಅಮ್ಮೆರ್ಲ ಪೋಯರಣ್ಣರೆ ಬಿಡ್ತು. ಪೋಯಿರಾ? ಪೋಯರು. ಏಪಗೆ ಬರಿಯರ? ಬರಿಯರೆ ಓಡೆ ಹೋತು ನಕ್ಲೆ ನಿನ್ನ ಕುಂಭ ಮೇಳಗು ಮೀದ್ವಾರಿಯರೆ ಹೋತು ನಾ. ಮುಗಿಂಚಿನ. ಪೋಯಿನಿ. ಪಣಂದೆ. ಪಣಂದೆ ನಾನು ಬಿಡ್ತು ಪೋಯಿನಿ ತೀರ್ ಪೋಯಿನಿ. ಓಡಿ ಪೋತಿನೆಲ್ಲ ಎಂಜ. ಪೋಯಿನಿ ಅಕ್ಲೆ ಪೋಯಿನಿ ಸೈತನೆ. ತೀರ್ಥ ಪೋಯಿನೆ. ತೀರ್ಥ ಒಂದು ತೀರ್ಥ ಹೋಯ್ನಿ. ತೀರ್ಥ ತೋಟಗು ಹಿರೇ ಹೋಯ್ಯರೆ ಹೋಯ್ನಿ. ಅಂದ ತೀರ್ಥ ಪೋಯಿನೆ. ಇನ್ನೊಂದು ತೀರ್ಥ ಹೋಯ್ನಿ ಪೊಣ್ಣಗೆ ಅನ್ನ ಬಂಡೆ ಇಂಚ ಕೈವತ್ತು ಬಂಡೆ ಅನ್ನ ಬರ್ತೆ ಏನನ್ನ ಬುಡ್ದು ಓಡ್ತೀನಿ. ದಾದ ಉಂಡೆ. ಆತು ತಮ್ಮೀರ್ ಬಂದಿರು ಬೋರ್ಚಿ ಮಗ ಪಿರಾವ್ದ ಚಕ್ರ ತಾರೆ ಎತ್ತಿಂದು ನಿಟ್ರ ಅಡ್ಡೆ ಜನಕ್ಕೆ ಪೋಯರೆ ಅಪ್ಪನೆ ಈ ಬುಕ್ಕ ಪುಂಚಿ ತಾರಂಜಿ ಕೆಂಪುದ ಗಾಡಿ ಬರ್ಪಿ ರೈಟ್ ಅಲ್ಲ ಮಗ. ಅಂದ. ಎಂಚಿನ ದೂರ ಹಾಕಲಿ ಆಟ ಹೋತನ ಚರ್ಮುರಿ ತಿನ್ನಿಯರೆ. ಓಡಿ ಮಗ ತೀರ್ಥ ಪೋಯಿನತ. ತೀರ್ ಪೋಯರು ಅನ್ಪೆ ಮಾರೆ ತೀರ್ಥ ಹೋಯ್ನಿ. ಸ್ವರ್ಗಸ್ಥರ ಸ್ವರ್ಗ. ಸ್ವರ್ಗಸ್ಥರ ಆದರು. ಮಿತ್ತು ಪೋಯಿರು ಅನ್ರಿ. ಮಿತ್ತು ಪೋಯರು ಹಾ. ತೀರ್ಥ ಪೋಯಿರು ಅನ್ಪ ಮಿತ್ತು ಹೋಗು ನೀನು. ಏರ್ ಬಣ್ಣೆ ಸೈತನ ಮಿತ್ತು ಒಪ್ಪನೆ ಏರ್ ಬಣ್ಣೆ. ಎಂಚ ಪನ್ಪೆ ಬುಕ್ಕ. ಸೈತನ ಸ್ವರ್ಗಸ್ಥರ. ಸೈತನ ತೀರ್ಥ ಒಪ್ಪನೆ. ಮಿತ್ತು ಹೋಗ್ನೆ. ತೀರ್ಥ ಒಪ್ಪನೆ. ಎಲ್ಲ ಪೆದಂಬೆನ. ಬೇತಮ್ಮತ್ತ. ಎಂಚ ಪನಗೆ. ಸೈತನ ಪೊತ್ತವನೆ ಮಿತ್ತ ತೀರ್ಥ. ತೀರ್ಥ. ಅಪಕ ತೀರ್ಥ ಒಪ್ಪನೆ ಮಿತ್ತೋಡೆ ಒಪ್ಪನೆ. ಅವ ಓಡಿ ಒಪ್ನೆ. ಆತ್ಮ ಆತ್ಮ ಆತ್ಮ. ಮುಖ್ಯ ಮಿತ್ತು ವೈವತ್ತಿಗೆ ಬೊಣ್ಯ ತೀರ್ಥ ಒಪ್ಪನತ್ತ. ಅಂಚ. ಅಂತ ಮಾರೆ ಯಾನ್ ಎಲ್ಲಿಯಡೆ ಎನ್ನ ಅಪ್ಪೆಮ್ಮೆ ಬುಡ್ದು ಹೋಗ್ತೇರಿ. ಬುಡ್ದು. ಗತಿಗೆ ಗತಿಗೋತ್ರದ್ದಿ ನಟ್ಟ ತಿನ್ಪುನ ಪರಿಸ್ಥಿತಿ ಬರ್ತದಿಂದ ಮಂಡೆ ಚೋಡುಲ್ಲೆ ಆರು ತಿರ್ತು ಹೋಯೇರಿ ಅಡಿಕ್ ಹೋಯೇರಿ ಉಳಾಯಿ ಹೋಯೇರಿ ಬಾರಿ ಬೇಜಾರಪ್ಪ ನನ್ನೆರೆ. ಭಾರಿ ಬೇಜಾರು. ಪುದರೊಂಜಿ ಎಡ್ಡಂಜಿ ಇಸರ ದೇರ್ನ ದಿರಿ ದಿಯರಿ ಗಿರಿಯಪ್ಪೆ. ಗಿರಿಯಪ್ಪೆ. ದಾಯ್ತಲ್ಲ ಉಂಡಣ್ಣ ಮಡ. ದಾಲಜ. ದಾಲದ್ದಿ ಮೇರೆ ಕಟ್ಟುನಲ್ಲ ಗಿರಿಯೊಂದೆಪ್ಪುನೆ ಸರಿ ಕಟ್ಟಿಯರೆ ಬಲ್ಲದ್ದಿಂದ ಇಂದಿಟ್ಟು. ಸರಿ ಜನಲ ಇಜ್ಜಿ. ಜಾ. ಜನಲ ಸರಿ ಇಜ್ಜಿ. ಕಟ್ಟಿಯರೆ. ಹ್ಮ್. ಅಂಚಿತನ ಪರಿಸ್ಥಿತಿ ಅದು ಪೋತುಂಡು. ಆತ. ಮುಕ್ಕಾಲಿ ಜನ್ಯರೆ ಕೈಟ್. ಕೈಟ್ ಕಾಸಿಜ್ಜ. ಕೈಟ್ ಕಾಸು ಲದ್ದಿ ಮಲ್ಪೇರೆ ಬೇಲೆ ಲದ್ದಿ. ಬೇಲೆಲ್ಲ ಇಜ್ಜಿ. ಬೇಲೆ ಕಕ್ಕಲು ಮಲ್ಪನಂಚಿನ ಬೇಲೆ ನಂಕು ಒರ್ಗುಲ್ ನದ್ದಿ. ಹೌದಾನೆ. ಏ ಮಣ್ಣು ತುಂಬಿಯರೆ ಪೋಯರೆ ಇಂಕ ಆಪುಜಿ. ಹೌದಾನೆ. ಅಂಗಿ ಉಂಟು ಮಣ್ಣು ಆಪುನು. ನಾಳಿ ಬೇನೆ ಆಪುಂಡು. ನಾಲಿ ಬೇನೆ ಆಪುನು ಮಲ್ಲ ಕಲ್ಲು ತುಂಬಿಯರೆ ಪೋಂಡ. ಅಂದಪ್ಪ. ಗೊಬ್ಬರ ತುಂಬಿಯರೆ ಪೋಂಡ ಮೇಯ್ಕಾಯಿ ಮಾತ ನಾದೇರೆ ಶುರು ಆಪುನು. ಅಯ್ಯೋ. ఒక ದುಡ್ಡು గెంపిన ಬೇಲೆಗೆ ನಮ್ಮನೆ ಲೆಪ್ಪ ಇರಿ ಐಕಿಂದೆ ರಡ್ಡು ಜನ ಅಲ್ಪ ಉಳ್ಳೇರಿ. ಬೇತನೆ. ಅಂದ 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 ದುಡ್ಡು ಪೋಯಿ ಗೆಂಪಿಯರೆ ಕೊರಿಯರೆ ಬೊಕ ನಂಕ ಕೊರ್ಪೇರ. ಹ್ಮ್. ಐಕೆ ಪನ್ಪುನೆ ಪುಟ್ಟುನಾಗ ಪಡೆ ಒಂದು ಬತ್ತನ ತೆನ್ನೆರೆ. ಆತ. ಅತ್ತ. ಹ್ಮ್. ಇಂದೇ ದೇವೇರಿ ಏರೆಗೆ ಏತು ಕೊರಡು ಸುರುಟಿಯೇ ಕೊರ್ದುಪ್ಪೇರಿಗೆ. ಅಂದ. ಅಂದ ಅಂದ ಅಂದ. ಸುರುಟೇನಾ? ಸುರೂಟೆ ಕೊರ್ಪೇರನ್ನಾರೆ. ಓಹೋ. ನಮ್ಮ ಮಾತ್ರ ಐಕ್ ಬುಕ್ಕ ಪನ್ಪುನೆ ಆಯ ಅಂಚಾಂಡಿ ಆಯನ ಪೆರಿಂಚಂಡಿ ಇದೇ ಒಂಜಿ ಕತೆ ಅನ್ಪೇಕೆ ಎಲ್ಲಿ. ದಾದಮ್ಮ. ಒಂಜಿ ದಿನ ಮಿತ್ತುಡು ಆ, ಕೈಲಾಸ ಪರ್ವತೋಡು ಇಸರ ದೇವರ್ಲ ಆರ್ನ ಬುಡೆತಿ ಪಾರ್ವತಿ ಪೊಂಜೋಳ ಕುಳಂದಿತ್ತಿ. ಕುಳ್ಳೊಂದಿತ್ತೇವೆ. ಪಾರ್ವತಿ ಪೊಂಜೋ ಆರ್ನ ಬುಡೆತಿ. ಪಾರ್ವತಿ ಅಮ್ಮ. ಪಾರ್ವತಿ ಪೊಂಜೋ. ಹ್ಮ್ ಆ, ಒಂಜೊವೆ. ಆ ಪೊಂಜೋ ಕುಳಂದಿತ್ತಿ. ಹ್ಮ್. ಕುಳಂದಿಂಚ ತಿರ್ತೋರ ಭೂಲೋಕ ಹೋತುನಾಗ ಭೂಲೋಕ ಕೊಡುವರಿ ಬಾಯಿ ಬರಂದನೆ ಇತ್ತಿಗೆ. ಬಾಯಿ ಬರಂದ್ರೆ. ಬಾಯಿ ಬರಂದೆ ಈಶ್ವರ ದೇವರನ್ನ ಬಾರಿ ಮಲ್ಲ ಭಕ್ತಿ. ಹಾ. ಭಕ್ತ ಭಕ್ತ ಉಂಟು ಭಜನೆ ಮಲ್ತೊಂದು ಹೋಗ್ತಾನೆ ಬಾಯಿ ಬತ್ತಿದಿಲ್ಲ. ಹಾ. ಮನಸ್ಸು ಮನಸ್ಸು. ಮನಸ್ಸು ಮನಸ್ಸು ಭಜನೆ ಅಂತ ಹೋಗ್ನು. ಭಕ್ತಿ. ಆ ಭಕ್ತಿ ಅದು ಹೊರತು ಪಾರ್ವತಿ ದೇವಿ ಮೆಲ್ಲಂಚ ಈಶ್ವರ ದೇವರನ್ನು ಕುತ್ತುಕೊಂಡಿರಿಗೆ ತೂಲೆ ಸ್ವಾಮಿ ತೂಲೆ. ಹ್ಮ್. ಬಾಯಿ ಬತ್ತಿನ ನಕಲಿನ ಭಜನೆ ಆಲ್ಪಿರ ಬಾಯಿ ಬರಂದನೆ ಮನಸ್ಸಿನ ಭಜನೆ ಮಲ್ತೊಂದಿಲ್ಲಿ ಇಂಬಿಯಲಕತ್ತನ ಭಕ್ತಿಯರ ನಕಲು ನಂಕು ಬೋಡು ಆಯ್ ಒಂಜಿ ಬಾಯಿ ಬರ್ಪಲಕ್ಕೆ ಮಲ್ಪಲಿ ಸ್ವಾಮಿ. ಹಾ. ಐಕ್ ಈಶ್ವರ ದೇವರು ಬಂದಿರಿಗೆ ಮಣಿ ಪಂದೆ ಕುಳ್ಳೋಡು ಗುಡೆದ್ದಿ ಒಂದು ಏರೇರಿಗೆ ಏತೆತ್ತು ಕೊರಡೆ ಸುರೂಟೆ ಕೊರ್ತೆ ಆಯನಾನೆ ಬೆರಕ ಆತಿ ಯಾವು ಇತ್ತೆ ಕೂಡ ನಮ್ಮ ಇಡೆಟ್ಟು ಬೋದು ಬಾಯಿ ಬರ್ಪಲಕ್ಕೆ ಒಂಜೆ ಕೊಂಜರಾವು ಈ ಪಾರ್ವತಿ ಪುಂಜ ಒಪ್ಪೆಚ್ಚಾನು. ಹ್ಮ್. ಈ ರಂಚವಂಡ ಅಪ್ನಿ. ಹಾ. ಈಶ್ವರನೊಟ್ಟಿಗೆ ಪಾರ್ವತಿ ಕಾಲಿ ಪುದರ್ಗ ಮಾತ್ರ ಪುಣ್ಣ ಎಂಕಾವು ಗೊತ್ತದಿ ಆಯಾಗ ಬಾಯಿ ಬರೋಡು. ಅಲ್ಲ. ಈಶ್ವರ ದೇವರು ಕೂಡ ಒಂದಿರು ಕೊಚ್ಚಿ ಮಾರಾಯ್ತಿ. ಹ್ಮ್. ಅಂದು ಆ ಅತಿ ವೇಗ ತಿಥಿ ಬೇಗ ನನ್ನ ಕಾಪುನು ಅಮ್ಮಸರ ಮಲ್ಪೊಡ್ಚಿ ಎಂಕಾವು ಗೊತ್ತಿದೆ ಆಯಾಗ ಬಾಯಿ ಬರೋಡು ಒಂಜೊಂಡು ಹಠಾಡಿ. ಪಾಪ ಕನಿಕರ ತೋಜುಂಡು. ಕನಿಕರ ನಾಯ್ಕ ಈಶ್ವರ ದೇವರು ಕೂಡ ಅಂದಿರು ಪಾರ್ವತಿಗೆ ಬೆಚ್ಚಾಗಿ. ಹಾ. ಈ ರಾಗ ಬಾಯಿ ಬರ್ಪಲಕ ಮಲ್ಪುಜಾರ ಯಾನ್ ಕೈಲಾಸ ಜತ್ತು ಬುಡ್ದು ಹೋಗ್ಬೇಡ. ವಾ, ವಾ. ಈಶ್ವರ ದೇವರು ಮಂಡೆ ಚಾನು. ಹ್ಮ್. ಬುಡೆದ್ದಿ ಬೋಪನನ್ನು ಕೇರಳ ಮನೆ ಬಂದಿಲ್ವೇರಾ. ಬೊಕ್ಕ. ಬುಡೆದ್ದಿ ಒಂಜಿ ಪೋಪಲ್ ನಂಡ ಕೆಲವು ಜನ ಜಾಗ ಮಾಡ್ದಲ್ಲದಾಯ್ತಾನ ಜಿಲ್ಲಾವ್ರಿಗೆ ಮನ್ಸು ಆತ ಅಂತ ಅದೇ ಅನ್ನೇರೆ. ಅಂಚ ಯಾನ್ ಗೋಡಿನ ಮಣ್ಣ ಹತ್ತನ್ನೇರೆ ಅವ್ರು ಈರಕ್ಕೆ ಕೊಲ್ತಿನಿ ಅಂತ ಆಯ್ತು ಅಂಚ ಅಣ್ಣ ಆತ ಹೊರ್ತು ಕಿಶೋರ ದೇವಂಡ್ರೆ ಆಂಡ್ ಮಾರ್ರೆ ಈ ಪೊಪ್ಪನ ಬುಡ್ಸಿ ಜತ್ತದಿ ಏನಾಯ್ತು ಬಾಯಿ ಬರ್ಪಲಕ ಮಾಡ್ಕೊಡುತ್ತ. ಒಂಜಿ ಪಂಚಾಯತಿ ಗಂಡ ರಾಜ. ಪಂಚಾಯತ್ ರಾಜ ಪಂಚಾಯತ್ಗೆ ಬೇರೆ ಈಶ್ವರ ದೇವರ ಆಡಿಗೆ ಬತ್ತೇರೆ ಕೈ ಕೊಂತೆ ಕಮಂಡಲ ಹೊಡೆದು ನೀರು ಮೈತೇರೆ. ಇಂಚ ತೂನಗ ಇಂಬೆ ಒಲ್ಲಿ ಇಂಬೆ ಭಜನೆ ಅಂತದ್ದು ಪೋಂದುಲ್ಲೆ ಬಾಯಿ ವೇ ವೇ ಬಣ್ಣು ಈಶ್ವರ ದೇವರು ಬೆರಿಯ ಪೋರಿ ಇಂಚ ಬೊಟ್ಟಿರು ತಿರ್ಗನಗ ಮೋನೆಗೆ ಪಚಕ್ಕ ನೀರು ಚೇತಿ ನೀರು ಮೋನೆಗೆ ಬೂರು ಬೆಟ್ಟಿಗೆ ಬಾಯಿ ಬತ್ತುಲುತ್ತಿ ಬಾಯಿ ಬತ್ತನೆ ಬಾಯಿ ಬತ್ತ ಬೆಟ್ಟಿಗೆ ಮೇ ದಾನೆ ಅಲ್ತೆ ಭಜನೆ ಮರ್ಲತ್ತೋಡು ಮರ್ಲತ್ತೋಡು ಸಂಕರ ನೀರೆ ಬೊಕ್ಕ? ನೀ ನೆರ್ನೇನೆ ಏರೇ ಮೂಜಿಗಾತೆ ನಮ್ಮ ಮನೆಗೆ ನೀರು ಚೇತ್ರೆ ಏನ್ ಬಾಸೆ ಕೆಟ್ಟನೆ ತಿರವತ್ತು ನೀರು ಚೇಪ ಬಾಸೆ ಕೆಟ್ಟ ಎದುರು ಬಲ ಅಮ್ಮ ಬುಟ್ಟೆ ಓ ದೇವರೇ ಈಶ್ವರ ದೇವರಿಗೆ ಮಂಡೆ ಚಾಡ್ ಮರಿ ಓಡ? ನೆರಡಿಗಣ್ಣು ಮೆಲ್ಲ ಪಾರ್ವತಿ ಕುಟ್ಟದ ಬಂಡೆರಿಗೆ ಎಂದ ತೂಳ ಒಂಜಿ ಗಳಿಗೆ ಬಾಯಿ ಬತ್ತದೆ ಈ ನಮೂನೆ ಪೆದಂಪಾತೀನಿ ಒಂಜಿ ವರ್ಷ ಬಾಯಿ ಬತ್ತನ ವಾ ನಮೂನೆ ಪೆದಂಪಾತೀನಿ ಅತ್ತ ಐಕೆ ಏರಿಗೆ ಏತು ಕೊರಡ ಆತೇ ಕೊರ್ಪುಣ್ಣಮ ಅಂಚಾದ ಅವ ಐಟೇ ಬದುಕೋಡು ನಿನ್ನ ಲೆಕ್ಕನಿಲ್ಲ ಎಣ್ಣನೆ ಬರಲ್ಲ ಅಂಚನೆ ಆತನಿ ಹ್ಮ್ ಸತ್ಯ ದೇವೇರ ನಜ ಪನ್ಪೆನ್ನರೆ ದೇವೇರ ಇಂಕ ಈತು ಕೊರ್ನಿಟ್ಟು ಯಾನು ಈತೆಟುಲ್ಲೆ ಅತ್ತ ಆ ಬೇಲದ್ಯನ ನರಕವరం ಎಂಕು ಒಳ್ಳ ದೇವೇರುತ್ತೆ ದುಡ್ಡು ಮಿನಿ ಕೊರ್ತುಂಡ ಕೊರ್ತುಂಡ ಯಾನು ಬಯ್ಯಾಡ್ ಬಣ್ಣಗೆ ಎನ್ನ ರಂಪು ತೂವಡಾನು ಅತ್ತ ಆ ಪತ್ತು ಚಕ್ರದ ಎಣ್ಣೆ ಕೊಣಪುನಿಟ್ಟು ಐತೆ ಬಣ್ಣಗೆ ಕೆಲವುದ ರಡ್ ರಡ್ ಚಕ್ರದಿನ ಅಡಿಕ್ವಾಡೊಂದು ಸಾಧ್ಯತೆ ಇಲ್ಲ ಪೂಜಾ ಹಾ ಅವು ದೇವರೇ ಗೊತ್ತಾಗ್ತದೆ ಇಂಡಿಯಾಗ ಮಗಕ್ಕೆ ಮಾರಿ ಅಂಕರು ಲೈಕ್ ಚಕ್ರದ ದೇಪಿಯರ್ಲೆ ಬೇಲೆ ಎದ್ದಿ ಸಣ್ಣ ಸಣ್ಣ ಮೀರಿಯರು ಬೇಲೆದ್ದಿ ನಿಂಗೆ ಬೇಜಾರಪ್ಪನತ್ತಿ ಬೊಕ್ಕದಾದ ಬದುಕಿರ ಕಷ್ಟ ಹೋಗುತ್ತೆ ನೀವು ಹೋಗ್ಯಾ? ನಮ್ಮ ನಮ್ಮಾತಿಗೆ ಬದುಕೊಂದಿತ್ತು ಬುಕ್ಕೋರಿ ನಂಗೆ ಉಪದ್ರ ಮಾಡ್ಪಿರುತ್ತ ಅವು ಬೇಜಾರಪ್ಪ ಹಾ ಅತ್ತ ಒಂದು ನಮ್ಮ ನಮ್ಮಾತಿಗೆ ಎತ್ತಿಲ್ಲ ಮಕರಂಡು ಬೇಲೆದ್ದಿ ಆಯ್ ಬೇಲೆದ್ದಿ ಹ್ಮ್. ಆಯ್ ಪಾಡರಿ ಆಯ್ ಮುಕ್ಕುಲಿಗೆ ದಾನೆಪ್ಪ ದಾನೆ ಅದೇ ಎಂಕ್ ಬೇಲೆಜ್ಜಿನ ಯಾನತ ನನ್ನೂರೆಡ ನಟ್ಟದ ಬದುಕುಲೆ ಮುಕ್ಕುಲಿಗೆ ದಾನೆ ಅವೇ ಅವಲ ಏರಿ ಏರಿ ಸಂಬಂಧ ದಾಖಲೆ ಅತ್ತ ಸಂಬಂಧ ದಾಖಲೆ ತೂಲಾಗೆ ಹಾ ಹ್ಮ್ ಏನು ಬನ್ನಿಯೇನದಾಲ ಬಜ್ಜಿ ಒಂಜಿ ಪಡ್ಪೋಸಿನಾರ ಮಂಡಲತ್ತು ಅತ್ತ ಆ ಮುಲ್ಪದ ಅರಸು ಇಂಚ ಪುರ ಜನ ಮೇಲಿನ ತೊಳ್ಸಿದ್ದು ಅರಸುಳುದ್ದೀರ ಆರ್ನ ಅರವತ್ತೇನು ಅಂದ ఒక ಓಹೋ ಆರ್ನ ಬುಡದಿದ್ದೀರ ಪೊಂಜೋವು ಸಾವಿತ್ರಕ್ಕೆ ಸಾವಿತ್ರಿ ಎನ್ನ ಮಾಮಿ ಓ ದೇವರೇ ఒక ಆ ಓಹೋ ಎನ್ನ ಅಮ್ಮೇರ್ನ ಗುರುವಪ್ಪಣ್ಣನ ಸಂಗಾತಿ ತಂಗಡಿ ತಂಗಡಿ ಸಂಗಾತಿ ಆ ಅಂಡ ಐಕ ಮಾಮು ಮಾಮ ಮಕಾರ ಮಲ್ಪನೆ ಹ್ಮ್ ఏ పేల అనుకునే ಆಯ ಬೇಲೆದ್ದಿ ಆಯ ಚಾಂಪಿ ಹಾ. ಆಯ ಬೇಲೆದ್ದಿ ಇಂಚ ಮಲ್ಪೆ ಯಾನ್ ತುಂಬಿ ಎಲ್ಲಿ ಅಂತೆ ಸಮಯ ಇಲ್ಲಲ್ತೆ ಯಾಕಲ್ಲ ಅಂದ ಆ ಜನ ಕುರಡ್ಡು ಕುರ್ಲೆಲುಲ್ಲ ಎಲ್ಲಿ ಇಲ್ಲ ಓಹೋ ಹಾ ಇಲ್ಲಿಯ ಆ ಎಲ್ಲಿಯ ಜೋಕುಲು ಆಯ್ತು ಬಜ್ಜಿಯಲ್ಲಿಯ ಬಜ್ಜಿ ಎಲ್ಲಿ ಅತ್ತ ಅಪಗ ಈತು ತುದ್ದತ್ತ ಹ್ಮ್ ಆ ಒಕ್ಕನುಳ್ಳದ್ದೆಂದು ತಿರ್ಗೊಂದಿತ್ತು ಬಣ್ಣಾರಸು ಮಗಿಗೆ ಆ ಜನ ಮನ್ಪುನೆ ಆಯ ಮುಲ್ಪತ್ತು ನನ್ನ ಜೋಕುಲ ಬುದ್ಧಿ ಆಲಪುನು ಅಂಚ ಮಾಮಿ ಬನ್ನೆ ಅಪಗ ಅಲ್ಲ ಸರಿ ಇದೆಯದ ಸರಿ ಓಳು ಸಸಿಕಾಂತ್ ಸಸಿಕಾಂತೆ ಕರ್ಮ ಜಂತ ನಾಮುನೆ ಅಂಚಿನ ಉದ್ದ ಆದ ಆದ ಅದು ಇತ್ತೆ ಈ ತೆಡ್ಲು ಊರ್ನ ತಾರದೆಲ್ಲ ಕಾತಿ ಅಂದೆ ಹಾ ಉದ್ದ ಅದು ಇಂಚ ನಿತ್ತಿರ್ದು ಬಗ್ಗೊಂದು ಐದು ನಿನ್ನ ಮಾಮಿಗಳು ಪೂರ ಸರಿ ಇದ್ದೀಗ ಮಾಮಿಗೆ ಸರಿ ಉಂಟು ತೊಂದರೆ ಇಲ್ಲ. ಇಜ್ಜಿಯ ಹಾ. 7 ಗಂಟೆನಗ ಕೈ ಕುಂಬಾರಡಿ ಓಡು ಕೈ ಕುಂಬಾರನೆ ಅವು ಮಾಮಿ ಅಂತೆ ನಾಟಕ ಆಡ್ಬಿಡೆ ಇದ್ದೀಯ ಜೋಯಿಸಗಡೆ ಬಂತೇನೆ 7 ಗಂಟೆನಗ ಕುಂಬಾರಡಿ ಮಾಮಿನ ಬಗ್ಗೆ ಇಂಕು ಗೊತ್ತಿದ್ಯಾ ಮಾಮಿ ಎಡ್ಡೆ ಪುಂಜು ಅಂದ ಮಾಮಿ ಮಾಮಿ ಮಾಮ ಪನ್ಪುನೆ ಹ್ಮ್ ನಿನ್ನ ಅರವತ್ತಂಚ ಇಂಚ ಐಕ್ ಮಾಮಿಗೆ ಬೇಜಾರಪ್ಪಂತ ಐಕೆ ಪೋಪುಜಿ ಓ ಇತ್ತೆ ಯಾನೊಂಜಿ ಪನೋಡನ್ನೆಲ್ಲ ಹ್ಮ್. ಯಾನು ಸರಿ ಇದ್ದೀನಿ ನಿನ್ನ ಸರಿ ಮಲ್ಪೇರ್ತು ಹ್ಮ್ ಸರಿ ಮಲ್ಪೇರ್ತು ಉಪ್ಪುಗೇರಿ ಇತ್ತೆದ ಎನ್ನ ಎನ್ನ ಮಾಮೂಲತ್ತಿ ಇತ್ತೆದ ಪ್ರಪಂಚ ಅಂಚ ನಿನ್ನೆರೆ ಹ್ಮ್. ಈರೆಗ್ ನಾನೊಂಜಿ ಕತೆ ಅನ್ಪೆ ಪುರ್ಸೊತ್ತುಂಡು ಈರೆಗ್. ಪುರ್ಸೊತ್ತುಂಡು. ಆ, ಎಂಕಲ ಪುರ್ಸೊತ್ತುಂಡು ಈರೆಗ್ಲ ಪುರ್ಸೊತ್ತುಂಡು ಆ, ಪೋಲೆ ಅವರ ಬಣ್ಣೆಟ ಬಾತಿರ್ತಾನೆ ಮಾತಾಡ್ತಾರೆ. ಒಂಜಿ ಊರುಡು ಒಂಜಿ ಚಿತ್ರ ಆಲ್ಪುನೆ ಎತ್ತಿಗೆ ಚಿತ್ರ ಚಿತ್ರ ಮಲ್ಪುನೆ ಚಿತ್ರ ಮಲ್ಪುನೆ ಒಂಜಿ ದಿನ ಗುರುಕುಲ್ನ ಮತ್ತೆ ಕಲ್ತೆ ಒಂಜಿ 10 ವರ್ಷ ಚಿತ್ರ ಮಲ್ಪುನ ಮತ್ತೆ ಕಲ್ತೆ ಬಾರಿ ಎಡ್ಡೆ ಒಂಜಿ ಚಿತ್ರ ಮಲ್ತೆ ಗುರುಕುಲ್ನದು ಹಾ. ಚಿತ್ರ ಮಂಡ ಲಕ್ಕದ ಬರ್ಪುನ ಅಂಚ ಆತ ಬರೋದ ಚಿತ್ರ ಹ್ಮ್. ಗುರುಕುಲ ಕೆಂಡಿಗೆ ಎಂಚಾತನ ಗುರುಕುಲ ಚಿತ್ರ ಹ್ಮ್. ಐಕ ಗುರುಕುಲ ಬಂದರೆ ನಮಗ ಯಾನ್ ಎಡ್ಡೆ ಆತನ ಮಂಡ ಯಾನು ನಿಕ್ಕ ಕಲ್ಪಾದನೆ ಹಾ. ಅಂದ ಯಾನ್ ಎಡ್ಡೆ ಆತ ಮಂಡ ಇಟ್ಲ ಎನ್ನನೆ ಮರ್ಯಾದೆ ಹೋಗ್ತದೆ. ಒಂದು. ಇತ್ತೆದ ಕಾಲ ಎಂಚಂಡ ಜನಕ್ಕುಳು ಒತ್ತೊಂಡು ಹ್ಮ್ ಜನಕ್ಕುಳು ನೀನನ್ನು ಒತ್ತೊಂಡು ಬೇರ ಎಂಡ ನೂದು ಕೋಟಿದ ನಾಯಿಂಡು ಮಂಡಲ ಒತ್ತೊಂಡು ಬೇರು ಜನಕ್ಕೂ ಹ್ಮ್ ಎನ್ನ ಅಂಗಿ 2 ಲಕ್ಷದ ಮಂಡಲ ಜನಕ್ಕುಳು ಒತ್ತೊಂಡು ಬೇರು ಏಕೊಂಜಿ ಇಸೆ ಮಲ್ಪು ಮೂಜಿ ಮಾರ್ಗ ಸೇರು ನಲ್ಪ ಈ ಚಿತ್ರ ಕೊನದು ದೀಲ ಹಾ. ತಿರ್ತುಲೊಂಜಿ ಬರೆಯಲ್ಲ ಈ ಚಿತ್ರಡು ಓಳು ಮಾತ ತಪ್ಪು ಉಂಡು ನಿಕ್ಲೊಂಜಿ ಗುರುತಿಸಲೆಂದು ಬರೆದು ಒಂಜಿ ಸೇಡಿ ಮಣ್ಣದ ಮುದ್ದೆ ತಿರ್ತು ದೀಲ ಹಾ. ಜನಕ್ಕುಳು ಎಂಚ ಬಂಪೇರು ಅಂಚ ಮಗ ಬಂದೆ ಹ್ಮ್ ಇಂಬೆ ಮನದ ಎಂಚನೆ ಮತ್ತೆ ಚಿತ್ರವನ್ನು ಕೊಂಡು ಮೂಜಿ ಮಾರ್ಗ ಸೇರು ನಲ್ಪ ದಿಯೇ ಹಾ. ಒಂಜಿ ಕಲ್ಲ ಒಂಜಿ ಸೇಡಿ ಮಣ್ಣದ ಮುದ್ದೆಲ್ಲ ದಿಯೇ ಬರೆದಿಲ್ಲ ಪಾಡಿ ಹ್ಮ್ ಮನದ ಹಿಡಿದು ಮನದ ನಡೇ ದಿನ ಕರಿದು ಪೋದು ತೂಪೆ ಹ್ಮ್ ಇಡೀ ಚಿತ್ರೋಡ್ಲ ತಪ್ಪಿ ಮಾಡಿ ಓ ದೇವರು ಓದಾದಯ್ಯ ಮಾತ ಬತ್ತನೆ ಮಾತ ಉತ್ತರ ಪ್ರದೇಶ ಜಲ್ಲಿ ತುಂಬಿರ ಹತ್ತನೆಲ್ಲ ತಪ್ಪಿ ಮಾಡಿ ಚೆಕ್ ಆಂಡ ಇಂಜಗ ಭಾರಿ ಬೇಜಾರಾನ ಮನದನ್ನ ಚಿತ್ರ ತುಂಬ ಮತ್ತು ಗುರುಕುಲ ಎದುರು ಬಂಡಿಗೆ ಇಂಚಿನ ಗುರುಕುಲ. ಯಾನ್ ಈತ್ ವರ್ಷೋಡು ಈರ್ನಲ್ಪ ಕಲ್ತದು ಈತ್ ಪೊರ್ಲುಡು ಯಾನ್ ಮಲ್ತನ ಚಿತ್ರನು ಜನಕುಲು ತಪ್ಪುಂದೆ ಬಣದುಲ್ಲ ಇರ್ತಿ. ಯಾನ್ ದಾದಾ ಅನ್ಕೊಂಡು ಐಕ್ ಗುರುಕುಲ್ ಮಂದಿರಿಗೆ ಈ ಬೇಜಾರ್ ಮಲ್ಪೇರು ಜಯಪಂಡಿ. ಯಾನ್ ಸೈಪೆ ಸೈಪೆ ಇಂಜಿನ ಮರಲನಿಕ್ ಬೇಜಾರ್ ಮಲ್ಪೊಡ್ಚಿ. ಆ ಚಿತ್ರನ ದೆಪ್ಪು, ಬೇತಂಜಿ ಒಟ್ಟಾರೆ ಚಿತ್ರ ಮಾಡ್ಕೊಂಡಿ. ಒಟ್ರಾಸಿ. ಒಟ್ರಾಸಿ ಒಂಜಿ ಚಿತ್ರ ಅಂತ ಕಣ್ಣು ಕೆಪಿ ಮೂಕು ಕೈಕಾಲು ಓಡಿಂದ ಗೊತ್ತಾ ಒಟ್ಟಾರೆ ಮಲ್ತದ ಈ ಚಿತ್ರವನ್ನು ಕೊಡೋದು ಅವೇ ಜಾಗೃತಿಲ್ಲ. ಈ ಚಿತ್ರೋಡು ಒಲ್ಪ ತಪ್ಪುಂಡು, ಐನು ನಿಕುಲೊಂಜಿ ಸರಿ ಮಲ್ಪುಲೆಂದು ಬರೆದಿ ಅಲ್ಪ ಒಂಜಿ ಸೇಡಿ ಮಣ್ಣದ ಮುದ್ದೆದಿಲ್ಲ ಬಂದೆ. ಇಲ್ಲ ಅಂದ್ಕೊಂಡೆ. ಅಂಚನೆ ಬರೇ ಕೊನದಂಚ ದೀದ್ವತ್ತಿ ಮನದಲ್ಲಿ ಬೋದು ತುಯ್ಯೆ ಏರ್ಲ ಬೈಜೇರಿ. ಹುಟ್ಟುದು. ಒಂಜಿ ವಾರ ಕರಿದು ಬೋದು ತುಯ್ಯೆ, ಒಂಜಿ ತಿಂಗಳು ಕರಿದು ಬೋದು ತುಯ್ಯೆ, ಒಂಜಿ ವರ್ಷ ಕರಿದು ಬೋದು ನಕಲ ಚಿತ್ರ ಅಂಚನೆ ಉಂಡು. ಪಿರ ಗುರುಕುಲ್ನ ಕಾರಬುದೆಲ್ಡು ದಿದ್ ಬಂಡಿಗೆ ಗುರುಕುಲೆ ಎಡ್ಡೆ ಚಿತ್ರ ಮಲ್ತ್ರ ನೀ ಏತು ಜನ ತಿದ್ದೇರೆ ಬತ್ತೀರಿ? ಒಂಜಿ ಒಟ್ಟಾರೆ ಮಲ್ತನ ಚಿತ್ರ ಏರ್ಲ ಸರಿ ಮಲ್ಪೆರೆ ಬತ್ತಿದ್ದೀರಿ ದಾದ ಗುರುಕುಲೆ? ಐಕ್ ಗುರುಕುಲ್ ಬಂಡಿರಿಗೆ ಸಮಾಜ ಬಂಡ ಉನು ಮಗ, ಈ ನರಮನೆ ಲೆಕ್ಕ ಬದುಕೇರೆ ತುಳ ನಿನ್ನ ಬಗ್ಗೆ ಬರೆದು ಬಾಡ್ನ ಏತು ಜನಲ ತಿಕ್ಕಬೇರಿ. ಅತ್ತ. ಈ ಒಟ್ಟಾರೆ ಮರ್ಲೇರ್ ಲೆಕ್ಕ ಬದುಕು ನೀನನ್ನು ಸರಿ ಮಲ್ಪೆರೆ ಒಂಜಿ ಮಗೆಲ್ಲ ಬರ್ಪುಜೇರಿ ಅಂಚಾದ ಈ ನಿಕ್ಕು ಬೊಡೆ ಲೆಕ್ಕ ಬದುಕು ಮಂಡೇರಿ ತುಳೆ ಅವೇ ಬುಕ್ಕ ಹಾ. ಏನು ಬರ್ತಿದ್ದೀರ? ಏರ್ಲ ಬರ್ಪುಜೇರಿ ಐಕಂಡೇನೆ.